ವೀಕ್ಷಕ ಬಂಧುಳೇನು ಮೋಕೆಡು ಎದುಕೊನೊಂದು ಇನಿತ್ತ ಈ ವಿಡಿಯೋನು ಸುರುಮಲ್ತೊಂದುಲ್ಲೆ. ಪಚ್ಚೆ ಪಜಿರುಡು ದಿಂಜಿದುಪ್ಪುನ ಮಾಮಲ್ಲ ಮಲೆ ಕಾರಣಿಕದ ದೈವೊಳೆನ ಜತೆಟ್ಟು ರಡ್ಡು ಜನ ಮುದಿ ಪ್ರಾಯದ ದಂಪತಿಲು ಕಲ್ಲುದ ರೂಪಡು ನೆಲೆವುಂತುದಿನ ಮಾಮಲ್ಲ ಮಲೆ ಪೂಮಲೆತ್ತ ಬಗ್ಗೆ ಸಂಪೂರ್ಣ ಮಾಹಿತಿನು ಇನಿತ್ತ ವಿಡಿಯೋಡು ಯಾನ್ನಿಕ್ಲೆಗ್ ತೆರಿಪಾದು ಕೊರ್ಪೆ ದಯಮಲ್ತು ಈ ವಿಡಿಯೋನು ಅಕೇರಿ ಮುಟ್ಟ ತೂದು ನಿಕ್ಲೆನ ಅನಿಸಿಕೆನು ಕಾಮೆಂಟ್ಸ್ ಮುಖೇನ ಎಂಕ್ಲೆಗ್ ತೆರಿಪಾದು ಕೊರ್ಲೆ. ಈತನೆಟ್ಟ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿಜರ್ನ ದಯಮಲ್ತು ಸಬ್ಸ್ಕ್ರೈಬ್ ಮಲ್ತುದು ಸಪೋರ್ಟ್ ಮಲ್ಪುಲೆ. ಮಾಮಲ್ಲ ಮಲೆ ಪ್ರತಿನಿತ್ಯ ಬಗೆ ಬಗೆತ್ತ ಪುರ್ಪೊಳೆಡು ದಿಂಜಿದುಪ್ಪುನ ಕಾರಣೋಡ್ದಾವರ ಈ ಮಲೆನು ಪೂಮಲೆ ಪಂಡದು ಪನ್ಪೆರು. ಮುಲ್ಪದ ಸ್ಥಳೀಯರು ಕೊರ್ಪುನ ಮಾಹಿತಿದ ಪ್ರಕಾರ ಮುಲ್ಪ ನೆಲೆಯಾತಿನ ಪೂಮನಿ ಬೊಕ್ಕ ಕಿನ್ನಿಮನಿ ದೈವೊಳೆಡು ಹಿರಿಯ ದೈವ ಪೂಮನಿರ್ ದಾದು ಈ ಮಲೆಕ್ ಪೂಮಲೆ ಪನ್ಪಿನ ಪುದರು ಬೈದುಂಡು ಪಂಡದು ಪನ್ಪೆರು. ಕುಕ್ಕೆಡ್ದು ಬೈದಿನ ಉಳ್ಳೈಕ್ಕುಳು ದೈವೊಳು ತುಳುನಾಡುದ ಬೇತೆ ಬೇತೆ ಕಡೆಟ್ ನೆಲೆಯಾದು ಕಡೆಕ್ ಈ ಮಲೆಕ್ ಬತ್ತದು ಸೇರುವೆರು. ಅಂಚ ಈ ಮಲೆಕ್ ಬಣ್ಣಗ ಕನಕ ಕಡ್ಪೆರೆ ಮಲೆಕ್ ಬೈದಿನ ಸುಬ್ಬ ಬೊಕ್ಕ ಸುಬ್ಬಿ ಪನ್ಪಿನ ಮುದಿ ಪ್ರಾಯದ ದಂಪತಿಲು ಈ ದೈವೊಳೆಗ್ ಎದುರು ತಿಕ್ಕುವೆರು. ನನ್ನ ಊರುಗು ಪೋದು ದೈವೊಳು ತಿಕ್ಕಿನ ವಿಚಾರ ಮಾತೆರಡಲ ಪನ್ವೆರು ಪನ್ಪಿನ ಕಾರಣೊಡು ಆ ಮುದಿ ದಂಪತಿಲೇನು ಕಲ್ಲು ಮಲ್ತು ಬಿಡ್ಪೇರು. ಇತ್ತೆಗಲ ಪೂಮಲೆತ ನಡುಟು ಸುಬ್ಬ ಸುಬ್ಬಿ ಪನ್ಪುನ ರಡ್ಡು ಕಲ್ಲುಲು ತೂಯರ ತಿಕ್ಕುಂಡುಗೆ ಪೂಮಲೆತ ನಡುಟು ಚುಬ್ಬ ಕಲ್ಲು ಬೊಕ್ಕ ಕರಂಡೆ ಕಲ್ಲು ಪನ್ಪಿನ ಜಾಗೆಡು ಆ ದೈವಳು ನೆಲೆಯಾಪೇರು. ಪೂಮಲೆಟ್ ಇಪ್ಪುನ ಎತ್ತರದ ಜಾಗಡು ಉಂತುದು ಊರುದ ಕಡೆಕ್ ದೃಷ್ಟಿ ಪಾಡುದು ನೆಲೆಯಾಯರ ಬೇತೆ ಯೋಗ್ಯವಾಯಿನ ಜಾಗಿನ ನಾಡುವೆರು. ಅವೆಡ್ದು ಬೊಕ್ಕ ಪೂಮಲೆತ ಕೊಡಿಟ್ಟು ಒಂಜಿ ಸಮತಟ್ಟಾಯಿನ ಜಾಗಡು ಸುಳ್ಯ ಸೀಮೆದ ದೈವಳು ನೆಲೆವುಂತುದು ಆ ಜಾಗೆ ದೈವ ಜಾಳು ಪಂಡುದು ಪುಗರ್ತೆನು ಪಡೆಪುಂಡು. ಅಲ್ಪ ಶಂಕಾಕಾರದ ರಡ್ಡು ಗುವೆಲು ಉಂಡು. ಇಡೀ ವರ್ಷ ನೀರುಡು ದಿಂಜಿದುಪ್ಪುನ ಆ ಗುವೆಲುನು ಪಿರಕದ ಕಾಲುಡು ಅಗಸ್ತ್ಯ ಮುನಿಕುಳು ಸೃಷ್ಟಿ ಮಲ್ತುದೇರು ಪನ್ಪಿನ ನಂಬೊಳಿಕೆಲ ಉಂಡು. ಅಂಚಾಂಡ ಕಾರಣಿಕದ ದೈವಳು ನೆಲೆವುಂತುದಿನ ಈ ಪೂಮಲೆ ಓಲು ಉಂಡು ಪನ್ಪಿನ ಪ್ರಶ್ನೆಗೆ ಉತ್ತರ ಕರ್ನಾಟಕದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸುಳ್ಯಡ್ದು ಮೂಡಾಯಿಡು ಉಪ್ಪುನ ಉಬರಡ್ಕದ ಮಿತ್ತೂರು ಗ್ರಾಮಡು ಕಾರಣಿಕದ ದೈವಳು ನೆಲೆವುಂತುದಿನ ಪೂಮಲೆ ಉಂಡು. ಈ ಮಾಹಿತಿ ಇಷ್ಟ ಆಂಡ ದಯಮಲ್ತು ಈ ವಿಡಿಯೋಗು ಲೈಕ್ ಕೊರ್ಲೆ. ನನ್ನಲಾತ್ತು ಪೊಸ ಮಾಹಿತಿಲೇನು ನನ್ನ ದುಂಬುದ ವಿಡಿಯೋಳೆಡು ತೆರಿಪಾದು ಕೊರ್ಪೆ ಮಾತಾ ವೀಕ್ಷಕ ಬಂಧುಳೆಗ್ ಉಡಲು ದಿಂಜಿನ ಸೊಲ್ಮೆಲು.